विशेषं निरीहं परब्रह्मरूपं गणेशं भजेम गुणातीतमानञ्चिदानन्दरूपं चित्ताभासकं सर्वगं ध्यानगम्यं मुनिध्येयमाकाशरूपं परेशं परब्रह्मरूपं गणेशं जगत्कारणकारणज्ञानरूपं सुरादीन् सुखादीन् गणेशं गुणेशं जगत्पिन् विश्ववन्द्यं सुरेशं परब्रह्मरूपं गणेशं भजेम. देवी माते पानपणाच्या म्हणजे ಜೋಕುಲ್ನ म्हणजे ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಮಾನಾದಿಗೆ ಪಡೆಯನಂಚಿನ ಜೋಕುಲ್ನ ಯಕ್ಷಗಾನ ಒಂಜಿ ಶಿವಪುರದ ಮನ್ನಡು ದುರ್ಗಾ ಪರಮೇಶ್ವರನ ದೇವೇರ್ನ ಕೊಡಿಯೇರಿಟ್ಟು ನಡತದೆ. ಇದು ಬೊಕ್ಕ ನಮ್ಮ ಸಂಗೀತದ ಎಸಲ್ದ ಪುರ್ಪನು ದೇವೇರಿಗೆ ಬಿರ್ಕುನಂಚಿನ ಕೆಲಸ ನಮ್ಮ ಜಗದೀಶ್ ಆಚಾರ್ಯ ಬೊಕ್ಕ ಮನೀಶ್ ಕುತ್ತಾರ್ ಕೂಟದಾಗಲಿ ನಡಪುನು ಐಕೆ ದುಂಬು ಯೋಜಿ ನಮ್ಮನ ಎದುರು ಇತ್ತಿನಂಚಿನ ಯೋಜಿ ಜಾನಾದಿಗೆನು ಉಪ್ಪುನಂಚಿನ ನಂದದೀಪನ ತುಡರ್ನ ಬೆಳಗಾವನಂಚಿನ ಸಂದರ್ಭಕ್ಕೆ ಬೋಡದು ಮಾತೆಲ್ಲ ಸಾಕ್ಷಿಭೂತರಾತ ಶಿವರಾತ್ರಿ ಜಾತ್ರಾ ಮಹೋತ್ಸವ ಬಂದ ಶಿವರಾತ್ರಿ ಪಂಡ ರಾತ್ರಿ ಮುಟ್ಟಲ ಶಿವ ಪಂಚಾಕ್ಷರಿ ನಾಮ ಜಪನು ನಮ್ಮ ಮನಸ್ಸುಡೆ ಆತನ ತನ್ನ ಉಡಲ್ಲೆ ನಮ್ಮ ಮಾತೆಲ್ಲ ಐನು ಶಿವ ಪಂಚಾಕ್ಷರಿ ಒಂಜಿ ಜಪ ಮಲ್ತೊಂದು ಪುನಂಚನ ಪುಣ್ಯದ ಒಂಜಿ ದಿನ ಶಿವರಾತ್ರಿ ಪನ್ಪುನಂಚನ 16 ಗಂಟೆ ಮುಟ್ಟಲ ಜಾಗರಣೆ ಇತ್ತದು ಶಿವನ ಆರಾಧನೆ ಮಲ್ಪೋಡು ಪನ್ಪುನಂಚನ ನಮ್ಮ ನಂಬೋಲಿಗೆ ಅಂಚನತ್ರ ಇನಿ ಕುಂಪಲದ ಊರುಡು ಒಂಜಿ ಈಶ್ವರ ಕ್ಷೇತ್ರ ಬಾದ ಉಪ್ಪುನಂಚಿನ ಒಂಜಿ ಕ್ಷೇತ್ರ ಇತ್ತನ ನಮ್ಮ ದುರ್ಗಾ ಪರಮೇಶ್ವರ ಕ್ಷೇತ್ರ ಅಂಚನತ್ರ ದುರ್ಗಾ ಪರಮೇಶ್ವರ ಕ್ಷೇತ್ರ ನಮ್ಮ ಶಿವರಾತ್ರಿ ಜಾತ್ರೆ ಮೊಸ ಪಿರಾಕರದಿಂಚಲ ಹಿರಿಯಕಲ್ಲು ನಡ್ತಾ ಒಂದು ಬತ್ತನಂಚಿನ ಒಂಜಿ ಕಾರ್ಯಕ್ರಮ ಇನಿ ಕಾರ್ಯಕ ದೇಬೇರ್ನ ಆದಿಯಾದ ಒಟ್ಟು ವೈದಿಕ ಪ್ರಕ್ರಿಯೆಲು ಆ ದೇವಸ್ಥಾನಡು ಎಂಚ ನಡತೊಂದು ಬತ್ತನಲ್ಲ ಐದು ಬೊಕ್ಕ ನಮಕ್ ಮನಸ್ಸಿಗೆ ಉಲ್ಲಾಸ ಕೊರಿರ ಬಿಡೋದು ನಮಕ್ ಮನಸ್ಸಿಗೆ ಸಂತೋಷ ಕೊರಿರ ಬಿಡೋದು ನಮ್ಮ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಿತ್ಯ ನಿರಂತರವಾದ ಮಲ್ತೊಂದು ಬತ್ತ ಈ ವರ್ಷ ಬುರ್ಚಿ ಪಂಡಲ ಆ ದೇವರಿಗೆ ಬೋರ್ಡೊಂದು ಬಂತೇರು ದುರ್ಗಾ ಪರಮೇಶ್ವರ ದೇವರು ಬೋರ್ಡೊಂದು ಬರ ಶಂಕರ ಭಟ್ರೆ ಎಂಡ ಬಂದೊಂದುತ್ತೇರು ಈ ವರ್ಷ ದಾಲ ವರ್ಷಿ ಶಿವರಾತ್ರಿ ಜಾತ್ರಾ ಮಹೋತ್ಸವ ಮನದನಿ ರಥೋತ್ಸವ ಮಲ್ಪುಗ ತೇರು ಮಲ್ಪುಗ ಬತ್ತನ ನಮ್ಮ ಪೇಟೆ ಸವಾರಿ ಉತ್ಸವ ಮಲ್ಪುಗ ಅಂದು ಶಂಕರ ಭಟ್ರೆ ಬಂದಿರ್ತೀರಿ ಅಲ್ಲ ದೇವೇರ್ನ ಇಚ್ಛೆ ಬೇತೆಮ್ಮನ ನಾನೊಂದು ಬಗೆದರೆ ದೈವ ಒಂದು ಬಗೆದಂತೆ ಪನ್ಪಲಕ ದುರ್ಗಾ ಪರಮೇಶ್ವರ ದೇವರಿಗೆ ದಯಮಂಡ ಶಿವದೇವರು ತಾಂಡವ ನೃತ್ಯದ ಮೂಲಕನೇ ತನ್ನ ಅಜ್ಜಿ ಚಾತುರ್ಪುನು ಜನಮಂದಿಲೆಗೆ ತೊಜಿಪಾಯಿನಾರು ತನ್ನ ಇತಿಹಾಸನು ಆತನ ಆದಿನ ತೊಜಿಪಾಯಿನಾರು ಅಂಚನ ಹತ್ರ ಈ ಶಿವಪುರದ ಮಣ್ಣುಡ್ಲ ಇನಿ ಕಾರ್ಗೆ ಗೆಜ್ಜೆ ಕಟ್ಟದು ಆತನ ಮೈಕ್ ಸಂಗೀತ ಪನ್ನೊಂದು ಮಾತ ಕೆಲಸ ಕಾರ್ಯಲ ಆವೋಡು ಪನ್ಪುನ ನೆಲೆಟ್ ಒಂಜಿ ಕಲಾ ಮಾತಿನ ಆರಾಧನೆ ಮಲ್ಪೋಡು ಪನ್ಪುನ ಒಂಜಿ ದೇವೇರ್ನ ಎಂಚಿನ ಇಚ್ಛೆ ಉಂಡ ಇನ್ನು ಪೂರ ಕೋಡಿ ಎತ್ತವನಂಚಿನ ಸಂದರ್ಭಕ್ಕೆ ಬೈದ ಈ ಒಂಜಿ ಕೋಡಿ ಎತ್ತವಡುನಾಡ ಇನಿ ಕನಕ ದೇವಿ ಮಹಾತ್ಮೆ ಪನ್ಪುರಚರ ಯಕ್ಷಗಾನಡು ಜೋಕುಲು ಕಾರಗೆ ಗೆಜ್ಜೆ ಕಟ್ಟಡು ಮೋನೆಗೆ ಬಣ್ಣ ಪಾರ್ದು ಒಂಜಿ ತನ್ನ ಚಾತುರ್ಪುನ ಪ್ರದರ್ಶನ ಮಲ್ತೇರು ಐತೊಟ್ಟಗು ಇನಿಕ್ ನಮ್ಮ ಈ ಒಂಜಿ ಊರ್ದ ಪೆರ್ಮೆದ ಕಲಾವಿದರ್ನಕ್ಲ ಸಂಗೀತ ಕೂಟದ ಕಾರ್ಯಕ್ರಮ ಬಡನ ಮಾತೆಲ್ಲ ಸೇರುವಂದ ಆ ಕಾರ್ಯಕ್ರಮ ಯಶಸ್ವಿಯಾದ ಎಲ್ಲ ನಡಪುನಂಚಿನ ಕಾರ್ಯಕ್ರಮ ದೇವೇರು ಪೇಟೆ ಸವಾರಿ ಉತ್ಸವದಾಯ ಮಲ್ಪುನಿ ಪಂಡ ಅವು ಮಡಿಮೈಲಿಗೆ ಆದುಪ್ಪು ಅಥವಾ ಸೂತಗೆ ಆದುಪ್ಪು ಬೇತೆ ಕಾರ್ಯಕ್ರಮದ ನಿಮಿತ್ತ ನಮಗೆ ಸೂತಕ ಪತ್ತನಕ್ಲುಪ್ಪಿಗೆ ಆಡ ದೇವರ ಐಕ್ಯ ಬೋಡದು ವರ್ಷದವರ ಪೇಟೆ ಸವಾರಿ ಉತ್ಸವದ ಮೂಲಕ ಸೂತಗ ಮಡಿಮೈಲಿಗೆ ಆತನಕ್ಲ ಕೈತಡೆ ಬರ್ಪುನಂಚಿನ ಉತ್ಸವ ಇತ್ತು ನಾವು ಪೇಟೆ ಸವಾರಿ ಉತ್ಸವ ಅವು ದುರ್ಗಾ ಪರಮೇಶ್ವರ ದೇವರ್ಲ ಎಲ್ಲ ದಿನಟ್ಟು ಈ ಒಂದು ಕುಂಪಲದ ರಾಜ ರಸ್ತೆಡು ಮುಲ್ತುರ್ದು ಚೇತನ್ ನಗರದ್ದು ಬಾಲಕೃಷ್ಣ ಮಂದಿರ ಮುಟ್ಟಲ ರಾಜ ರಸ್ತೆಡು ಪೂಡು ಮಡಿಮೈಲಿಗೆ ಸೂತಗ ಸಂಪ್ರದಾಯದಕ್ಲೆ ಮಾತ್ರೆಗಳ ಯಾನುಲ್ಲೇ ಪನ್ಪುನಂಚನ ಮೋನೆನ ತೊಜಿಪವನಂಚನ ಮೋನೆನದ ದೇಕಿನ ತೊಜಿಪವನಂಚನ ಮೋನೆದ ಆಶೀರ್ವಾದನ ತೊಜಿಪವನಂಚನ ಒಂಜಿ ಪೇಟೆ ಸವಾರಿ ಉತ್ಸವ ಎಲ್ಲದ ದಿನ ನಡಪುಡು ಇಂಚೆತ್ತಿ ಕಾಲಘಟ್ಟನ ಮಾತೆಲ್ಲ ಸೇರುವಂದ ಎಲ್ಲ ಈ ಸಂದರ್ಭನ ಮಾತೆಲ್ಲ ಇನ್ನು ಕಾಂಡಿರ್ದೆ ದೇವರನ್ನ ಸುಗಿಪಿದ ಭಜನದ ಮೂಲಕ ಕಾರ್ಯಕ್ರಮನ ಆರಂಭ ಕೊರ್ತಾ ಅಂಚನ ಹತ್ರ ಈ ಕಾರ್ಯಕ್ರಮ ಪೊರ್ಲು ಪೊಲಿಕೆಡೆ ದೇವರನ್ನ ಸಾನ್ನಿಧ್ಯಡು ನಮಕ್ ಚೈತನ್ಯ ತಿಕ್ಕು ನಂಚಿನ ಕಾರ್ಯಕ್ರಮ ಅದು ಮೂಡು ಬರದು ಪನ್ಪನ್ ನೆಲೆಟ್ ಈ ಒಂದು ಕ್ಷೇತ್ರಗದ ಬೋಡದು ಕ್ಷೇತ್ರಗ ಹೂವೆ ಕಮಿಟಿ ಪನ್ಪನಂಚಿನ ಅಧ್ಯಕ್ಷ ಪದಾಧಿಕಾರಿಗಳು ಪನ್ಪನಂಚಿನ ಹೂವೆ ಕಮಿಟಿ ಇಜ್ಜಿ 2022 ಬ್ರಹ್ಮಕಲಶೋತ್ಸವನ ಬಾರಿ ವಿಜೃಂಭಣೆ ನಡಪನಂಚಿನ ಒಂಜಿ ಪುಣ್ಯದ ಕ್ಷೇತ್ರ ಅದನ್ನು ಶಿವಪುರತ ಉಳ್ಳಾಯೆ ಅಂಚನ ಹತ್ರ ಈ ಕ್ಷೇತ್ರಕ್ಕೆ ಬಿನ್ನಿ ಮೆನೊಂದು ಪುನಂಚನ ಬೆಗರ್ ಸಿಂಗ್ಟದು ಕೆಲಸ ಮಲ್ತೊಂದು ಪುನಂಚನ ಅವೇತು ಜನ ಮಂದಿಲ್ಲರೆ ಆಗ್ಲೇ ಈ ಒಂಜಿ ಚಾವಡಿಗೆ ಮೋಕೆಡಿ ಎದುಕೊಂಡಂಚಿನ ಪುರತು ಶಂಕರ್ ಭಟ್ರೆ ಭವಾನಿ ಶಂಕರ ಶಾಂತಿ ಮೋಕೆಡ್ ಆಕ್ಲೇನು ಮಾತೆರೆಲ್ಲ ಚಾವಡಿಗೆ
ಈ ಒಂಜಿ ಮಿತ್ತ ಜಿಡ್ಡೆಗೆ ಎದುಕೂನಡು ಪಂಡದು ವಿನಂತಿ ಮಲ್ಪ ನಮ್ಮನ ಈ ಒಂಜಿ ಜಾನಾದಿಗಡುಪು ನಂಚಿನ ಪೊರ್ಲದ ನಂದಾದೀಪನ ಅರ್ಲ ನಂಚಿನ ಪೊರ್ತುಗಲಿಗೆ ಬೋಡದು ಅಲ್ವಾ ಓನಿಡು ಮುಂತುದು ನಂಚಿನ ಮಾತಿಲ್ಲ ಬಲಿ ಬಾಯಿ ಬಚ್ಚಲ ಕೊನಿ ಅಂತೆ ಪಂಡದು ಒಂಜಿ ದಾಸೇರು ಪಂತೆರ್ಗೆ ಏಪ ಶಿವನಾಮ ಪನ್ಪು ನಂಚಿನ ನಮ್ಮ ಬಾಯಿಡು ಉಡಲ್ಡು ಬತ್ತಿಜಿಂಡ ಅವು ಬಚ್ಚಲದ ಒಂಜಿ ಕೋನೆದ ಲಕ್ಕನೆಗೆ ಅಂಚಿನ ಹತ್ರ ನಮ್ಮ ನಿತ್ಯ ನಿರಂತರವಾದಲ್ಲ ನಮ್ಮ ಬಾಯಿಡು ಶಿವನಾಮದ ಜಪ ಏಪಲ ಬರುಡು ಅಂಚನ ಶಿವ ಪಂಚಾಕ್ಷರಿಗೆ ಬೋಡಿತ್ತನಂಚಿನ ಒಂಜಿ ಶಕ್ತಿ ವೈಕಲ ಇಜ್ಜಿಗೆ ಅಂಚನ ಹತ್ರ ವೈಕಲ ಬುರ್ಚಂದನಂಚಿನ ಒಂಜಿ ಎಕ್ಕ ಮಾಲದ ಪೂ ಅವು ಶಿವಗೆ ಇಷ್ಟಗೆ ವೈಕಲ ಬುರ್ಚಂದನಂಚಿನ ಭಸ್ಮ ಅವು ಶಿವಗೆ ಇಷ್ಟಗೆ ಅಂಚನ ಹತ್ರ ವೈಕಲ ಬುರ್ಚಂದನಂಚಿನ ಏರ್ಲ ಪೋಹಂದನಂಚಿನ ಜಾಗೆ ಶ್ಮಶಾನ ಅಲ್ಲ ಅವು ಶಿವಗೆ ಇಷ್ಟಗೆ ಅಂಚನ ಹತ್ರ ಶಿವೇ ಓವು ಇಷ್ಟ ಇಜ್ಜ ಐನು ಪೂರ ಇಷ್ಟಪಡದು ದೆತೊನ್ನಂಚಿನ ದೇವಿರಿತನ ಪರಮಾತ್ಮ ಈಶ್ವರಿಗೆ ಅಂಚನ ಹತ್ರ ನಮಕ್ ಜೀವನಡ್ಲಂಚನೆ ಏರು ಇಷ್ಟ ಇಜ್ಜಿ ಪನ್ಪೆರ ಅಕ್ಲಿನ ಇಷ್ಟಪಡ ನಮ್ಮ ದೆತೊಂಡ ನಮ್ಮ ಜೀವನ ಎಡ್ಡೆ ಪನ್ಪನ ಸಂದೇಶಲ ಶಿವನ ಮೂಲಕ ಉದಿತು ಬೈದುಂಡು ಅಂಚನ ಹತ್ರ ಇಂಥ ಈ ಒಂಜಿ ದಿನ ಕನಕ ನಮ್ಮನ್ನ ಮಾತೇನಲ್ಲ ಹಿರಿಯಕ್ಕಲ ಸೇರಿಗೇಡು ಭವಾನಿ ಶಂಕರ್ ಶಾಂತಿ ಮೇರ್ನ ಒಂಜಿ ಉಡಲ ಪ್ರಾರ್ಥನೆಡು ಉಡಲ ಒಂಜಿ ಅರ್ನ ಎಂಚಿನ ಒಂಜಿ ಶಿವನ ತರೇಕು ಮಲ್ಪನಂಚಿನ ಗಂಗಾ ಜಲ ಅದುಪು ಶಿವನ ತರೇಕು ದೀಪುನಂಚಿನ ಲಿಂಗದ ಮಿತ್ತ ದೀಪುನಂಚಿನ ಎಕ್ಕಮಾಲದ ಇರೆ ಅದುಪು ಬಿಲ್ವ ಪತ್ರದ ಇರೆ ಅದುಪು ಆತನ ಮಾತ ಪೂ ಅದುಪು ಅವು ಪೂರ ಆರು ಕೊರ್ನಂಚಿನ ಒಂಜಿ ಶಿವಲಿಂಗ ಕೊರ್ನಂಚಿನ ಒಂಜಿ ಅರ್ಚನೆ ಅವು ನಮಕ್ ಮಾತಿರೆಗಳ ಒಂಜಿ ಆಶೀರ್ವಾದದ ರೂಪಡು ನಮ್ಮ ಎಂಚಿನ ಎನ್ಮನ ಅವು ನಮಕ್ ಮಾತಿರೆಗಳ ಫಲಿಪುಂಡುಗೆ ಅಂಚನ ಹತ್ರ ಇನ್ನಿ ಕಾನಕ ಭವಾನಿ ಶಂಕರ ಶಾಂತಿ ಮೇರ ನೇತೃತ್ವಡು ನಡಪುನಂಚಿನ ಒಂಜಿ ವಾರಿಜಕ್ಕ ಆನಿರಿದ ಕಾಲ ಮುಟ್ಟಲ ಒಂಜಿ ಶಿವರಾತ್ರಿನ ಮುಲ್ಪ ಈ ಊರುಡು ಮಲ್ಲ ಉತ್ಸವ ಅದು ಮಲ್ತೊಂದು ಬತ್ತನಾರು ಐದು ಬಕ್ಕಾರನ ಮಗೆ ಐನು ನಡಪವೊಂದು ಬತ್ತಂದು ಈಶ್ವರನ ದೇವೇರನ ಆರಾಧನೆ ಮಲ್ತೊಂದು ಬತ್ತನಚಿರ ದುರ್ಗಾ ಪರಮೇಶ್ವರ ದೇವೇರನ ಒಂಜಿ ಕೊಡಿಯರಿಟ್ಟು ನಮ್ಮ ಮಾತೆರ್ಲಿ ಉಲ್ಲ ಇನ್ನು ಕನಕ ಜಾನಾದಿಗಿರು ಪುನಂಚಿನ ಬುಲ್ಪುನ್ ಅರ್ಲವನಚಿನ ಪೊರ್ತು ಇನ್ನು ಕನಕ ಆನ ನೆರಿ ಹಿಡ್ದು ಪೊನ್ನ ನೆರಿ ಮುಟ್ಟಲ ನಮ್ಮ ಮಾತೆರ್ಲ ಸೇರೊಂದು ಕೈ ಸೇರೊಂದು ಇಂಥ ಕಾರ್ಯಕ್ರಮಡು ನಂದಾದೀಪನ ಜೋಡಣೆ ಅರ್ಲಾರ್ದು ಕಾರ್ಯಕ್ರಮಕ್ಕೆ ಶುಭ ಆರಂಭ ಕೊರಡು ಮಾಡಿದೆ ಹಿರಿಯಕ್ಕಳ ವಿನಂತಿ ಮಾಡಿ ಈ ಊರದ ಹಿರಿಯರ ನಂಚಿನ ಸುಂದರ ಬೆಲ್ಚಾಡರು ಸುರುತ ನಂದದೀಪನ ಅರ್ಲಾದ ಕಾರ್ಯಕ್ರಮಕ್ಕೆ ಶುಭ ಆರಂಭ ಕೊರೋದಿಲ್ಲ ಮಡಿಲು ಸೇವಾ ಸಂಸ್ಥೆದ ಮಡಿಲು ಪಂಡ ಅಪ್ಪೆ ಮಟ್ಟೇಲಿಂದ ಬಂತೇರು ಅಂಚಿರದ ಅಪ್ಪೆ ಮಟ್ಟೇಲ್ದ ಲೆಕ್ಕನೆ ಮಡಿಲು ಪನ್ಪುನಂಚಿನ ಸೇವೆ ಸಮಾಜಡ್ ಒಂಜಿ ಕೆಲಸ ಮಲ್ತಂದು ಬರ್ತಾನೆ ಮಡಿಲು ಸೇವಾ ಸಂಸ್ಥೆ ಐತೊಟ್ಟಗೂ ಇಂಕ್ಲ ಸೇವಾ ಸಮಿತಿದ ಒಂಜಿ ಹಿರಿಯರು ಅರ್ನಲ ಒಂಜಿ ಕೈಯಾರ ಬುಲ್ಪುನ ಅರ್ಲ ಒಣಚಿನ ಸಂದರ್ಭ ಅವಲಕನಿಂದ ಕಾರ್ಯಕ್ರಮಡು ಆನ ದುರ್ಗಾ ಪರಮೇಶ್ವರ ದೇವರನ ಇನಿ ನಮ್ಮ ಈ ಒಂಜಿ ಕೊಡಿಯರಿಟ್ಟು ನಡಪುನಂಚಿನ ಕಾರ್ಯಕ್ರಮ ಒವೇ ರೀತಿದ ಗಾಂಡ್ ಗೌಜಿ ಪುರ ಈ ಜಂದೆ ದೇವರಿಗೆ ಸಮರ್ಪಣೆ ಆಪುನಂಚಿನ ಭಕ್ತಿದ ಪುರ್ಪನೆ ಇಂಚಿನೊಂಡ ಅವು ನೃತ್ಯ ಅದಪ್ಪ ಸಂಗೀತ ಅದಪ್ಪ ಆತನ ದೇವರಿಗೆ ವೈದಿಕ ಪ್ರಕ್ರಿಯೆ ಅವು ಪೂರ ಆ ಪ್ರಕ್ರಿಯೆಯನ್ನು ಪೂರ ಸಂದೈತ ಮಲ್ಪನಂಚಿನ ಒಂಜಿ ಕ್ಷೇತ್ರ ನಮ್ಮ ಶಿವಪುರದ ದುರ್ಗಾ ಪರಮೇಶ್ವರ ಕ್ಷೇತ್ರ ಆದುಂಡು ಅಂಚಿನ ಹತ್ರ ಇನ್ನಿತ ಈ ದಿನ ಕನಕ ಇನ್ನು ಜಗದೀಶ್ ನಮ್ಮ ಆಚಾರ್ಯ ಮುಕ್ತ ಜಗದೀಶ್ ಆಚಾರ್ಯ ದಂಪತಿ ನಕಲು ಈ ಒಂಜಿ ಕ್ಷೇತ್ರಕ್ಕೆ ಬಡದು ಎಡ್ಡೆ ಪುಡ ಪೊರ್ಂಬಾಟನ ಮಲ್ತೊಂದು ಬತ್ತನಾಕಲು ಅವು ಸಂಗೀತ ಅಕ್ಲೆ ಕೊರ್ನಂಚಿನ ದೇವೇರ್ನ ಒಂಜಿ ಕಲೆ ಪನ್ಪುನಂಚಿನ ಸಂಗೀತದ ಒಂಜಿ ಕಲೆನು ತನ್ನ ನಾಡೋರ್ ಮೇಲೆ ಪಟ್ಟೊಂದು ಬತ್ತನಂಚಿನ ಒಂಜಿ ದಂಪತಿ ನಕಲು ಎಂಕಲ ಜಗದೀಶ್ ಆಚಾರ್ಯಗೆ ಎಂಕಲ ಸುರುತ ಗೌರವನು ಸಂದೈತ ಮಲ್ಪುನಂಚಿನ ಪೊರ್ತುಗು ಈ ಕಾರ್ಯಕ್ರಮಡು ಏಪಲ ನಮಕ್ ಈ ಕ್ಷೇತ್ರ ನಡಪುನಂಚಿನ ಮಾತ ಕಾರ್ಯಕ್ರಮಡ್ಲ ಒಂಜಿ ಸಂಗೀತ ಅದುಪ್ಪು ತನ್ನ ಕಲಾ ಕಾರ್ಯಕ್ರಮನ ಕಲಾ ಪ್ರಕಾರದ ಕಾರ್ಯಕ್ರಮನ ಒಂಜಿ ತನ್ನ ದೇವಸ್ಥಾನದ ಒಂಜಿ ರೂಪಾಯಿದ ಪಣವನ್ನು ಸ್ವೀಕಾರ ಮಲ್ಪಂದೆ ತನ್ನ ಅಕಲ್ ಬೆಂದನಂಚಿನ ಒಂಜಿ ಕಾಸನ್ನು ಈ ದೇವಸ್ಥಾನದ ಮೂಲಕ ಕಲಾ ಕಾರ್ಯಕ್ರಮ ಕೊರತನಂಚಿನ ಒಂಜಿ ಪೆರ್ಮೆದ ಒಂಜಿ ಜೋಡಿಲು ಜಗದೀಶ್ ಆಚಾರ್ಯ ಮುಕ್ತ ಜಗದೀಶ್ ಆಚಾರ್ಯಗೆ ಎಂಕಲ್ನ ಮಾತೇನಲ್ಲ ಗೌರವದ ಒಂಜಿ ಸಂದರ್ಭ ಇಂಥ ಸುರುಕು ಏಪಲ ನಮ್ಮ ಕಾರ್ಯಕ್ರಮ ಅಕೇರಿಗೆ ನಮ್ಮ ಮಾನದಿಗೆ ಮಲ್ಪುನಿ ಅಕ್ಲು ಕಾರ್ಯಕ್ರಮ ಕೊರ್ನಿರ್ದು ಬೋಕ ಆಂಡ ನಮ್ಮನ ಒಂಜಿ ಸಂಪ್ರದಾಯದ ವಿರುದ್ಧವಾದ ಸಂಪ್ರದಾಯದ ಪ್ರಬದ್ಧವಾದ ಇನಿ ಅಕ್ಲಿಗೆ ಸುರುಕು ಮಾನಾದಿಗೆ ಮಲ್ಪನ ಜನ ಕಾರ್ಯಕ್ರಮ ದುರ್ಗಾ ಪರಮೇಶ್ವರ ಕ್ಷೇತ್ರದ ವತಿರ್ದು ನಮ್ಮ
ಶಂಕರ್ ಬಂಟ್ರೆ ಅರೆಗೆ ಶಾಲು ಪಾರದ ಗೌರವ ಮಲ್ಪೊಟ್ಟು ವಿನಂತಿ ಅಂಚನೆ ಅಕ್ಲೆ ಕೊರ್ಪುನಂಚಿನ ಮಾನದಿಗೆ ಅಂಚನೆ ಕಲಾ ಕಾರ್ಯಕ್ರಮ ಕೊರಿಯರ ಉಪ್ಪುನಂಚಿನ ನಾಗರಾಜ್ ಮಂಗಳೂರು ಬೊಕ್ಕ ರಜನೀಶ್ ನಾಯಕ್ ಮುಕುಲ್ಲ ಬರೋಡು ಸಂಜನಾ ದೇಮಂತ್ ಬಲ್ಲಿ ಕಲಾ ಕಾರ್ಯಕ್ರಮ ಕೊರ್ಪುನಂಚಿನ ಸಂಜನಾ ಅಂಚನೆ ನಿರೂಪಕ ಅಂಚಿನ ರಜನೀಶ್ ಬಿಲಕನೆ ಮನೀಶ್ ಕುತ್ತಾರ್ ಕೈತಾಡಿದ ಆಶೀರ್ವಾದ ಬರಡು ಬಣದ ವಿನಂತಿ ಕೈತಾಡಿದ ಆಶೀರ್ವಾದ ಯೋಜಿ ದಂಪತಿನಕ್ಲೆ ಬರಡು ನಾಲೈದ ಕೊರಿಟು ನಾಲೈದ ಜಿಡ್ಡಿಡು ಬರ್ಪುನಂಚಿನ ಸಂಗೀತ ಕಾರ್ಯಕ್ರಮಕ್ಕೂ ಆ ಪೂರ ಪೊರ್ಲುಡೆ ಆವೋಡು ಪಾನ್ಪುನ ನೆಲೆಟು ನನ್ನ ದುಂಬುಗು ನಡಪುನಂಚಿನ ಕಾರ್ಯಕ್ರಮಕ್ಕೆ ಅಕ್ಲೆ ಯಶಸ್ಸಿನ ಬೈಕೊಂದು ಪುಗಲ್ ಗೊಂಜಿ ಶಾಲು ಕೆಕ್ಕುಲ್ ಗೊಂಜಿ ಮಾಲೆ ಕೈ ಕೊಂಜಿ ಮಾನ ನೆಂಪುದ ಕಾಣಿಕೆ ಐದೊಟ್ಟಿಗೂ ನಮಕ್ ಪ್ರೀತಿದ ಉಡಲ ಒಜ್ಜಿ ಆಶೀರ್ವಾದ ಪೂರ್ವಕವಾದ ಒಜ್ಜಿ ಫಲವಸ್ತುನು ಕೊರ್ದು ಇಂದ ಕಾರ್ಯಕ್ರಮ ಅಂಚನೆ ಕಲಾ ಕಾರ್ಯಕ್ರಮ ಕೊರ್ರೆಪ್ಪನಂಚನ ಮನೀಶ್ ಕುತ್ತಾರ್ ಬಲಿ ಪೊರ್ಲಕಂಠದ ಸ್ವರ ಬಾಗಡು ಪುನಂಚನ ನನ್ನ ದುಂಬುಗು ಪದ್ಯದ ಸ್ವರನ ನಿಕ್ಲ ಎದುರು ಬಿರ್ಕೆರು ಪುನಂಚನ ಕೇತ ಯೂಟ್ಯೂಬ್ದ ಅವೇತು ಪದ್ಯಲೇನು ಯೂಟ್ಯೂಬ್ದ ಮೂಲಕ ನಂಜ ಮನೀಶ್ ಕುತ್ತಾರ್ ಅಂಚನೆ ನಿರೂಪಣೆ ಮಲ್ಪೆರ ಪುನಂಚನ ರಜನೀಶ್ ನಾಯಕ್ ಅಂಚನೆ ಸಂಜನಾ ನಮ್ಮ ಬುಲೆ ಒಂದು ಪುನಂಚನ ಗಾಯಕಿ ಸಂಜನಗಳ ಗೌರವ ಅರ್ಪಣೆ ಅಗ್ಲ ಮಾತೆರೆಗ್ಲ ಒಂಜಿ ಗೌರವ ಅರ್ಪಣೆ ಮಲ್ತೊಂದು ನಮ್ಮ ಸಮೂಹ ಭಾವಚಿತ್ರ ಬಡಪೂರೆಲ್ಲ ಉಂತುಗ 2021 ಮಹಾರಥೋತ್ಸವದ ಕಾರ್ಯಕ್ರಮಕ್ಕೆ ನಮ್ಮ ಮಾತೆರ್ಲ ಸೇರಿದ ಇನ್ನಿತ ಈ ಒಂಜಿ ಪೊರ್ಲಕಂಠದ ವೇದಿಕೆಡು ನಿಖಿಲ ಎದುರುಗು ಸಂಗೀತ ರಸಮಂಜರಿ ಕಾರ್ಯಕ್ರಮ ತಂಡವು ಕೇಂದ್ರದಂಡ ಮಂತ್ರ ಮೆಲೋಡೀಸ್ ಈ ಒಂಜಿ ತಂಡದ ಪುಗಾರ್ಥದ ಗಾಯಕ ಅಂಚಿನ ನಾಯಕ ಕಲಾವಿದೆ ಶ್ರೀಯುತ ಮನೀಶ್ ಕುತ್ತಾರ್ ಮೆರ್ನ ಕೂಟದ ಮಾತ ನಮ್ಮ ಸಂಗೀತ ದಿಗ್ಗಜರ್ನಗಳ ಒಟ್ಟಿಗೆ ಈ ಒಂಜಿ ಕಾರ್ಯಕ್ರಮ ನಮ್ಮ ಶುರು ಮನ್ಪೆರಲ್ಲ ಸೇರಿದಿನಂಚಿನ ಮಾತೆರೆಗಿಲ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಅರ್ಥ ಬಿಟ್ಟು ಮೋಕೆಡು ಎದ್ಕೊಂಡು ಈ ಒಂಜಿ ಕಾರ್ಯಕ್ರಮ ಶುರು ಮನ್ಪೆರಲ್ಲ ಈ ನಿತ್ತ ಈ ಒಂಜಿ ಕಾರ್ಯಕ್ರಮ ನಮಕ್ ಪ್ರಾಯೋಜಕರು ಏರಿಕೆಂಡ ನೀವು ಶ್ರೀನಿಧಿ ಜ್ಯುವೆಲರ್ಸ್ ಚೇತನನಗರ ಕುಂಪಲ ಮೆಕ್ಲಗೊರ ಜೋರಾಯಿನವರ ಕೈತಾಟಿ ಬರೋಡು ಇನ್ನಿತ ಈ ಒಂಜಿ ಪೊರ್ಲಕಂಠದ ವೇದಿಕೆ ನಿಖಿಲ ಎದುರುಗು ಈ ಒಂಜಿ ಸಂಗೀತ ರಸಮಂಚನ ಕೊರ್ಪುನ ತಂಡವು ಒಂದು ಕೇಂದ್ರ ಮಂತ್ರ ಮೆಲೋಡೀಸ್ ಕುತ್ತಾರು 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 ಅಂಚನೆ ಈ ಒಂಜಿ ಕಾರ್ಯಕ್ರಮ ಉದೀಪನ ಅಪನಡುದುಂಬು ದೀಪ ಪ್ರಜ್ವಲನ ಮುಖೇನ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಉದೀಪನದ ಚಾಲನೆ ಕೊರ್ರೆ ಒಂಜಿ ನಿರೂಪಣೆ ಮಂತಿನಂಚಿನ ನಮ್ಮ ಆತ್ಮೀಯ ಮಿತ್ರರು ಪುಗಾರ್ಥದ ನಿರೂಪಕರಿಂದ ಪನ್ನುಲಿ ಇನ್ನಿತ ದಿನಟಿ ನಮ್ಮ ಪ್ರವೀಣೇಶ್ ಕುಂಪಲ ಬಣ್ಣದ ಖಾಲಿ ಕುಂಪಲ ಮಾತ್ರ ತಂದೆ ನಮ್ಮ ಕರಾವಳಿ ಕರ್ನಾಟಕ ತಂದೆ ಕಾಸರಗೋಡು ಉಡುಪಿ ಜಿಲ್ಲೆಡ್ಲ ಬಾರಿ ಒಂಜಿ ಪುಗಾರ್ಥದ ಒಂಜಿ ಪೆರ್ಮೆದ ಒಂಜಿ ನಿರೂಪಕ್ಕೆ ಏರಿಕೆ ನಮ್ಮ ಒಂಜಿ ನಮ್ಮ ಗುರು ಸಮರ ನೆಂಚಿನ ಶ್ರೀಯುತ ಪ್ರವೀಣೇಶ್ ಕುಂಪಲ ಅರೆಗಳವರು ಜೋರಾಯಿನ ಕೈತಾಟಿ ಬರೋಡು ಇನ್ನಿತ ಈ ಒಂಜಿ ನಮಕೊಂಜಿ ಕಾರ್ಯಕ್ರಮಕ್ಕೆ ನಮಕೊಂಜಿ ಸಹಕಾರ ಮಂತಿ ಕೊಡ್ತೀನಿ ಏರಿಕೆ ಒಂಜಿ ಪ್ರವೀಣನೆಲ್ಲ ಇನ್ನಿತ ಈ ಒಂಜಿ ಸಂಗೀತ ರಸಮಂಜರಿ ಕಾರ್ಯಕ್ರಮ ಸುರುತ್ತ ಒಂಜಿ ಕೆಲವು ಸಾಲೇನು ಭಕ್ತಿ ಗೀತರ ಮುಖಾಂತರ ಈ ಒಂಜಿ ಕಾರ್ಯಕ್ರಮ ನಮ್ಮ ಸುರು ಮನ್ಪೆರಲ್ಲ ಸುರುಕಾದು ನಮ್ಮ ಓವ್ಯ ಒಂಜಿ ಕಜ್ಜೋಗ್ಲ ಪದ್ಧತಿ ಒಡನ ಸುರುಕಾದ ನಮ್ಮ ಗಣಪತಿ ದೇವರನ್ನು ಸುಗಿಪೋದ್ಗೆ ಅಂಚದು ಪುನಗ ಇನ್ನಿತ ಸುರುತ್ತ ಒಂಜಿ ಈ ಒಂಜಿ ಸಂಗೀತ ರಸಮಂಜರಿನ ಭಕ್ತಿ ಗೀತದ ಮುಖೇನ ಸುರು ಮನ್ಪೆರಲ್ಲ ಗಾಯಕ ಕಲಾವಿದರ ಶ್ರೀಯುತ ಜಗದೀಶ್ ಆಚಾರ್ಯ ಮೆರ್ನ ಕಂಠಸಿರಿಟ್ಟು ಶರಣು ಬೆನಕನೆ ಕನಕ ರೂಪನೆ ಪನ್ಪಂಚಿನ ಒಂಜಿ ಪೊರ್ಲಕಂಠದ ಗೀತದ ಮುಖಾಂತರ ಈ ಒಂಜಿ ಕಾರ್ಯಕ್ರಮ ಶುರು ಮನ್ಪೆರಲ್ಲ ಜೋರಾಯಿನ ಕೈತಾಡಿದ ಹೊರಟು ಎದುಕೊನಗ ಶ್ರೀಯುತ ಜಗದೀಶ್ ಆಚಾರ್ಯ ಗಜಾನನಂ ಭೂತಗಣಾದಿಸೇವಿತಂ ಕಪಿಸ್ಸಜಂಬೂ ಫಲಸಾರ ಭಕ್ಷಿತಂ ಉಮಾಸುತಂ ಶೋಕ ವಿನಾಶ ಕಾರಣಂ ನಮಾಮಿ ವಿಘ್ನೇಶ್ವರ ಪಾದ ಪಂಕಜಂ ನಮಾಮಿ ವಿಘ್ನೇಶ್ವರ ಪಾದ ಪಂಕಜಂ ನಮಾಮಿ ವಿಘ್ನೇಶ್ವರ
ರೂಪನೇ ಕಾಮಿನಿ ಸಂಗದೂರನೇ ಶರಣು ಬೆನಕನೇ ಕನಕ ರೂಪನೇ ಕಾಮಿನಿ ಸಂಗದೂರನೇ ಶರಣು ಸಾಂಬಲ ಪ್ರೀತಿ ಪುತ್ರನೇ ಶರಣು ಸಾಂಬಲ ಪ್ರೀತಿ ಪುತ್ರನೇ ಶರಣು ಜನರಿಗೆ ಮಿತ್ರನೇ ಶರಣು ಬೆನಕನೇ ಕನಕ ರೂಪನೇ ಕಾಮಿನಿ ಸಂಗದೂರನೇ ಓಂ ಗಂ ಗಣಪತಯೇ ನಮಃ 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 ಏಕದಂತನೇ ಲೋಕಖ್ಯಾತನೇ ಏಕವಾಕ್ಯ ಪ್ರವೀಣನೇ ಏಕದಂತನೇ ಲೋಕಖ್ಯಾತನೇ ಏಕವಾಕ್ಯ ಪ್ರವೀಣನೇ ಏಕವಿಂಶತಿ ಪತ್ರ ಪೂಜಿತ ಅನೇಕ ವಿಘ್ನನಾಶಕ ಏಕವಿಂಶತಿ ಪತ್ರ ಪೂಜಿತ ಅನೇಕ ವಿಘ್ನನಾಶಕ ಶರಣು ಬೆನಕನೇ ಕನಕ ರೂಪನೇ ಕಾಮಿನಿ ಸಂಗದೂರನೇ ಶರಣು ಬೆನಕನೇ ಕನಕ ರೂಪನೇ ಕಾಮಿನಿ ಸಂಗದೂರನೇ ಓಂ ಗಂ ಗಣಪತಯೇ ನಮಃ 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 ಮೂಷಿಕಾಸನ ಶೇಷಭೂಷಣ ಶೇಷವೇದಿನ ವಿನಾಯಕ ಮೂಷಿಕಾಸನ ಶೇಷಭೂಷಣ ಶೇಷವೇದಿನ ವಿನಾಯಕ ದಾಸ ಪುರಂದರ ವಿಠ್ಠಲೇಶನ ಈಶ ಗುಣಗಳ ಪೊಗಳುವೆ ದಾಸ ಪುರಂದರ ವಿಠ್ಠಲೇಶನ ಈಶ ಗುಣಗಳ ಪೊಗಳುವೆ ಶರಣು ಬೆನಕನೇ ಕನಕ ರೂಪನೇ ಕಾಮಿನಿ ಸಂಗದೂರನೇ ಶರಣು ಬೆನಕನೇ ಕನಕ ರೂಪನೇ ಕಾಮಿನಿ ಸಂಗದೂರನೇ ಶರಣು ಸಾಂಬನ ಪ್ರೀತಿ ಪುತ್ರನೇ ಶರಣು ಸಾಂಬನ ಪ್ರೀತಿ ಪುತ್ರನೇ ಶರಣು ಜನರಿಗೆ ಮಿತ್ರನೇ ಶರಣು ಬೆನಕನೇ ಕನಕ ರೂಪನೇ ಕಾಮಿನಿ ಸಂಗದೂರನೇ ಓಂ ಗಂ ಗಣಪತಯೇ ನಮಃ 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 ಓಂ ಗಂ ಗಣಪತಯೇ ನಮಃ
ಕೊಲ್ಲೂರು ಮೂಕಾಂಬಿಕೆ ಒಂಜಿ ಸುಗಿಪುನಂಚಿನ ಒಂಜಿ ಬಾರಿ ಪೊರ್ಲ ಕಂಠದ ಒಂಜಿ ಪದ ನಿಖಲ ದುಂಬರಡು ಐದು ದುಂಬುಗು ಬಣ್ಣಗನೆ ಪ್ರವೀಣ್ ಅಣ್ಣೆ ಬಂದಿತ್ತರು ಅಂಚನೆ ಜಗದೀಶ್ ಆಚಲ ಬಂದರು ಕುಂಪಲಗೆ ಬತ್ತನಾಡ ಕಲಾಭಿಮಾನಿಗೆ ಕೈತಾಟಿದ ಒರುಕು ದಾಲ ಒಂಜಿ ಬರ ಇಜ್ಜಿಂದ ಅಂಚದು ಪುನಗ ಅವರ ಜೋರಾಯಿನ ಕೈತಾಟಿ ಬರೋಡು ನಿಖಲ ಗಾಯಕ ಅಂಚನೆ ನಾಯಕ ಕಲಾವಿದೆ ಶ್ರೀಯುತ ಮನೀಶ್ ಕುತ್ತಾರ್. ಕೊಡಚಾದ್ರಿಯಲ್ಲಿ ಕೊಲ್ಲೂರಿನಲ್ಲಿ ಕುಳಿತಿಹ ಚೆಲುವೆ ಮೂಕಾಂಬಿಕೆ. ಕೊಡಚಾದ್ರಿಯಲ್ಲಿ ಕೊಲ್ಲೂರಿನಲ್ಲಿ ಕುಳಿತಿಹ ಚೆಲುವೆ ಮೂಕಾಂಬಿಕೆ. ಕುಳಿತಿಹ ಚೆಲುವೆ ಮೂಕಾಂಬಿಕೆ. ಓಂಕಾರ ರೂಪಿಣಿ ಸಾಕಾರ ಜನನಿ ರೀಂಕಾರ ವರ್ಷಿಣಿ ಸುಂದರಿ ಸುಗುಣಿ. ಓಂಕಾರ ರೂಪಿಣಿ ಸಾಕಾರ ಜನನಿ ರೀಂಕಾರ ವರ್ಷಿಣಿ ಸುಂದರಿ ಸುಗುಣಿ. ಸೌಪರ್ಣಿಕೆಯ ತೀರದಿನಿಂದ ಸೌಪರ್ಣಿಕೆಯ ತೀರದಿನಿಂದ ಮೂಕಾಂಬಿಕೆ ಜಗದಂಬಿಕೆ. ಮೂಕಾಂಬಿಕೆ ಜಗದಂಬಿಕೆ. ಕೊಡಚಾದ್ರಿಯಲ್ಲಿ ಕೊಲ್ಲೂರಿನಲ್ಲಿ ನೆಲೆಸಿದ ಚೆಲುವೆ ಮೂಕಾಂಬಿಕೆ. ನೆಲೆಸಿದ ಚೆಲುವೆ ಮೂಕಾಂಬಿಕೆ. ಸ್ವರೂಪಿಣಿ ಶ್ರೀ ಚಕ್ರವಾಸಿನಿ ಮಂಗಳದಾಯಿನಿ ನವಶಕ್ತಿ ರೂಪಿಣಿ. ಲಿಂಗ ಸ್ವರೂಪಿಣಿ ಶ್ರೀ ಚಕ್ರವಾಸಿನಿ ಮಂಗಳದಾಯಿನಿ ನವಶಕ್ತಿ ರೂಪಿಣಿ. ಮೂಕಾಸುರನ ಮೂಕನ ಮಾಡಿದ ಮೂಕಾಸುರನ ಮೂಕನ ಮಾಡಿದ ಮೂಕಾಂಬಿಕೆ ಜಗದಂಬಿಕೆ. ಮೂಕಾಂಬಿಕೆ ಜಗದಂಬಿಕೆ. ಕೊಡಚಾದ್ರಿಯಲ್ಲಿ ಕೊಲ್ಲೂರಿನಲ್ಲಿ ನೆಲೆಸಿದ ಚೆಲುವೆ ಮೂಕಾಂಬಿಕೆ. ನೆಲೆಸಿದ ಚೆಲುವೆ ಮೂಕಾಂಬಿಕೆ. ಕೊಡಚಾದ್ರಿಯಲ್ಲಿ ಕೊಲ್ಲೂರಿನಲ್ಲಿ ನೆಲೆಸಿದ ಚೆಲುವೆ ಮೂಕಾಂಬಿಕೆ. ನೆಲೆಸಿದ ಚೆಲುವೆ ಮೂಕಾಂಬಿಕೆ. ನೆಲೆಸಿದ ಚೆಲುವೆ ಮೂಕಾಂಬಿಕೆ. ಸೊಲ್ಮೆಲು ಮನೀಶ್ ಕುತ್ತಾರ್ ಮೇರೆಗೆ ದುಷ್ಟ ಮೂಕಾಸುರನ್ನು ಕೆರ್ದು ಈ ಒಂಜಿ ಲೋಕಗೂ ಒಳಿತಿನ ಕೊಡ್ತೀನಿ ಈಗ ಒಂಜಿ ಮೂಕಾಂಬಿಕಪ್ಪೆ ಅಂಚಾದ ಪುನಗ ಕೈತಾಟಿದವರು ಭಾರಿ ಶಿವ ಕುಡ್ಕೊಂಡು ಅಣ್ಣ ದುಂಬಗೆ ಸ್ವಲ್ಪ ಮಸ್ತ್ ಜನ ಸೇರಿದಾರೆ. ಭಾರಿ ಖುಷಿತ ವಿಚಾರ ಜಂಗಂಡ ಜೋಕುಲ್ಲ ಮಸ್ತ್ ಸೇರಿದಾರೆ, ಮಲ್ಲಕುಲ್ಲ ಸೇರಿದಾರೆ. ಹೊರ ಯಾನ್ ಹರ್ ಹರ್ ಬನ್ಪೆ ನಿಕುಲ್ ಮಹಾದೇವ್ ಬನೋಡು ಎಂಚ ನಡಿಯತೆ ಹರ್ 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 ಅಡ ಈತ ಜನ ಸಂಖ್ಯೆಗೆ ಒಂದು ಕುಂಪಲ ಕಡದ ಹಂಚಿಕೆ ನೋಡಿದ್ದಾನೆ ಅಂಚಾದ ಪುನಗ ಈ ಮರ್ಕೆಲ್ದಾಗ್ಲವರ ಬನೋಡು ನಿಕುಲು ಮಾತ್ರ ಬನೋಡು ಹರ್ ಹರ್
ಈ ಸೈಡ್ ದಕ್ಕಲು ಮಾರ್ರೆ ತುಕ ಏರು ಜಾಸ್ತಿ ತಾಕತ್ತೊಂದುಕ ಮಹಾಶಿವರಾತ್ರಿ ಮಂಜಿ ನಿಂಗೆ ಪೊರ್ಲ ಲೇಸುಡುಲ್ಲ ಹರ್ ಹರ್ ಈ ಸೈಡ್ಲ ಪಣದಿಲ್ಲ ಅಂಚದು ಪುಣಗ ಜೋಕುಲ್ ಮಸ್ತ್ ಜನರು ಇದು ಖಾಲಿ ಜೋಕುಲ್ ಮಾತ್ರ ಬನೋಡು ಒಂಜಿ PUC ಲೆವೆಲ್ ತಿರ್ತ ಜೋಕುಲ್ ಮಾತ್ರ ಬನ್ಲೆ ಹರ್ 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 ಎಸ್ ಎನರ್ಜಿ ತುಲೆ ಜೋಕುಲ್ ಬಂಡಿ ಕೂಡಲೇ ಜೋಕುಲ್ ಜಾಸ್ತಿ ಎನರ್ಜಿ ಉಂಟು ಒಟ್ಟಿಗೆ ಸೇರ್ನಾಗ ಒಂಚೂರು ಕಮ್ಮಿ ಬಂಡರು ಅಣ್ಣ ಒಟ್ಟಿಗೆ ಕರೆಕ್ಟ್ ಆದ ಬಂಡ ಎಂಚಕೇನು ಕುಂಪಲ ಇಡೀ ಅದುರದೆ ಹರ್ ಹರ್ ಎಸ್ ಸೊಲ್ಮೆಲು ದುಂಬಗ ಕಾರ್ಯಕ್ರಮನ ದುಂಬಕನ ಒಂದು ಇನ್ನಿತ ಒಂಜಿ ಭಕ್ತಿ ರಸಮಂಜರಿ ಕಾರ್ಯಕ್ರಮದ ದುಂಬಗ ಈಶ್ವರ ದೇವರನ್ನು ಒಂಜಿ ಸುಗಿಪುನಂಚಿನ ಬಾರಿ ಪೊರ್ಲಕಂಠದ ಒಂಜಿ ಗೀತೆ ಕೇಳಿದಂಡ ಸತ್ಯಂ ಶಿವಂ ಸುಂದರ ಪಂಪುಂಜಿನ ಪೊರ್ಲಕಂಠದ ಗೀತೆ ಗಣ್ಣಿಗಳ ಎದುರುಗು ದನಿಗುಡಿ ಸೇರಲೇರು ಸಂಜನಾ ಹರಿಣಾಕ್ಷಿ ಅವರು ಜೋರಾಯಿನ ಕೈತಾಡಿದ ಹೊರಟು ಅರಣ್ಯ ಮಿತ ಚಾವಡಿ ಗೆದ್ದುಕೊಂಡಿಲ್ಲ ಸಂಜನಾ ಹರಿಣಾಕ್ಷಿ ಈ
वल्लकी व्यग्रहस्ते मातर मातर नमस्ते दह दह जड़ता देहि बुद्धि प्रशांता विद्ये वेदांत वेद्ये परिणत पठिते मोक्षदे मुक्ति मार्गे मार्गातीत स्वरूपे भव मम वरदा शारदे शुभ्रहारे ಶಾರದೆ ದಯೆ ತೋರಿದೆ ಶಾರದೆ ದಯೆ ತೋರಿದೆ ನನ್ನ ಕರುಣೆಯ ಕಡಲಲ್ಲಿ ಮುತ್ತಾರೆ ನಾ ಮುತ್ತಾರೆ ಶಾರದೆ ದಯೆ ತೋರಿದೆ ಶಾರದೆ ದಯೆ ತೋರಿದೆ ಹಾಲ ಬೆಳಕಿನಲ್ಲಿ ಬಿಳಿಯ ಕಮಲದಲ್ಲಿ ಬಿಳಿಯ ವಸ್ತ್ರವನ್ನು ಧರಿಸಿ ಬಿಳಿಯ ಕುಸುಮಗಳ ಮಾಲೆ ಕೊರಳಲಿರೆ ಬೆಳ್ಳಿ ವೀಣೆಯನ್ನು ನುಡಿಸಿ ನಿನ್ನ ಕಂಗಳ ಬೆಳಕನು ನನ್ನ ಕಂಗಳಲ್ಲಿ ತುಂಬಿದೆ ನಿನ್ನ ಕಂಗಳ ಬೆಳಕನು ನನ್ನ ಕಂಗಳಲ್ಲಿ ತುಂಬಿದೆ ಏಳು ಮಗುವೆ ಮೇಲೇಳು ಎಂದು ಹೊಸ ಬಾಳ ತಂದೆಯಮ್ಮ ಶಾರದೆ ದಯೆ ತೋರಿದೆ ಶಾರದೆ ದಯೆ ತೋರಿದೆ ಅಂಧಕಾರದಲ್ಲಿ ನೊಂದು ಬಳಲುತ್ತಿರೆ ಬಂದು ಕೈಯ ಹಿಡಿದೆ ತಂದೆಯೇ ಕಡುವೆ ಮುಂದೆ ದಾರಿ ಇದೆ ಎಂದು ನೀನೆ ನುಡಿದೆ ತಂದೆ ತಾಯಿಯ ಪುಣ್ಯವೋ ನಾನೆಂದು ಮಾಡಿದ ಪೂಜೆಯೋ ತಂದೆ ತಾಯಿಯ ಪುಣ್ಯವೋ ನಾನೆಂದು ಮಾಡಿದ ಪೂಜೆಯೋ ಇಂದು ನಿನ್ನ ಕೃಪೆಯಿಂದ ನಾನು ಆನಂದ ಪಡೆದೆ ನಮ್ಮ ಶಾರದೆ ದಯೆ ತೋರಿದೆ ಶಾರದೆ ದಯೆ ತೋರಿದೆ ನಾ ಕರುಣೆಯ ಕಡಲಲ್ಲಿ ಮುತ್ತಾರೆ ನಾ ಮುತ್ತಾರೆ ಶಾರದೆ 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 ಆಚಾರ್ಯ ಪಂಡ ಎಂಗ್ಲಿಗೆ ಒಂಜಿ ರಡ್ಡು ಬುಧರ ನೆನಪಾಪುಂಡು ಒಂಜಿ ಜಗದೀಶ್ ಆಚಾರ್ಯ ಪುತ್ತೂರು ಬೊಕೊಂಜಿ ಜಗದೀಶ್ ಆಚಾರ್ಯ ಕುಂಪಾಲ ಬಾರಿ ಪೊರ್ಲ ಕಂಠದ ಒಂಜಿ ಭಕ್ತಿ ಗೀತೆಡು ನಮ್ಮೊಟ್ಟಿಗೆ ಸಹಕಾರ ಮಂತ್ರಿನಂಚಿನ ಜಗದೀಶ್ ಆಚಾರ್ಯ ಮೇರೆಗೆ ಸೊಲ್ಮೇನ ಸಂದೇಹ ಮತ್ತೊಂದು ನಮ್ಮ ತುಳುನಾಡು ಅವೇತು ದೈವ ದೇವೇರ್ನ ಒಂಜಿ ಕಾರಣಿಕ ದೈವಲ್ಪುರ ಮೇರೆಪುನಂಚಿನ ಊರು ಅಂಚಿನ ಈ ಒಂಜಿ ತುಳುನಾಡ ಮಣ್ಣಡು ಬಾರಿ ಕಾರ್ಣಿಕಡು ಮೇರೆ ಒಂದು ಪುಣ್ಣ ದೈವಡು ನಮ್ಮ ಪಂಡಿನಾಲ ಈ ದೊಂಡೆಡ ಅವಡ ನಮಕ್ ಮಾತೆರೆಗ್ಲ ವರಪ್ರಸಾದನ ಕೊರಪುನ ದೈವ ಹೂ ಕೇಂದ್ರ ಅವು ನಮ್ಮ ಸ್ವಾಮಿ ಕೊರಗಜ್ಜನ ಒಂಜಿ ಸುಗಿಪುದ ಎದುರುಗು ನಿಖಿಲಿಗೆ ಎದುರುಗು ಬರ್ರೆ ಉಲ್ಲೇರು ಸಂಜನಾ ಅರಿಣಾಕ್ಷ ಮೇರು
ಕಾರ್ಣಿಕದ ಮಣ್ಣು ಈ ತುಳುನಾಡು ಪನ್ಪುಡಂಚಿನ ಒಂಜಿ ಪೊರ್ಲ ಕಂಠದ ಗೀತೆಗೂ ಅವರ ಜೋರು ತಾಟಿದ ಕೈತಾಟಿದ ಒರಟು ಎದುಕೊನಗ ವೈಷ್ಣವಿ ಸಂಜನಾ ಹರಿಣಾಕ್ಷ ವೀರಣ್ಣ. ಕಾರ್ಮಿಕದ
ಶ್ರೇಷ್ಠವಾಯಿನ ಒಂಜಿ ಜನ್ಮವು ಕೇಂದ್ರ ನಮ್ಮ ಒಂಜಿ ನರಮಣಿ ಜನ್ಮಗೆ ಜಗತ್ತಿನ ಕೆಲವೊಂಜಿ ಜೀವರಾಶಿలుಳ್ಳ ಆ ರಾಶಿಲೆಡು ಮಸ್ತ್ ಪುಣ್ಯದ ಒಂಜಿ ಜನ್ಮವು ಕೇಂದ್ರ ಅವು ನಮ್ಮ ಮನುಷ್ಯ ಜನ್ಮಗೆ ಅಂಚಿತ್ತಿನ ಒಂಜಿ ಬಾರಿ ಪೊರ್ಲ ಕಂಠದ ಪದ್ಯವು ಕೇಂದ್ರ ಏಸು ಕಾಯಂಗಳ ಕಳೆದು 84 ಲಕ್ಷ ಕೋಟಿ ಜೀವರಾಶಿಗಳನ್ನು ದಾಟಿ ಬಂದಂಥ ಈ ಶರೀರ ಬಂದು ಪೊರ್ಲ ಕಂಠದ ಒಂಜಿ ಪದಕು ಸರಗರೊಳ್ಳಿರು ಶ್ರೀಯುತ ಮನೀಶ್ ಕುತ್ತರ್ ಮೇರು ಅವರ ಜೋರಾಯಿನ ಕೈತಾಡಿದ ಹೊರಟು ಮನೀಶ್ ಕುತ್ತರ್ ಮೇರನ್ನು ಎದುಕೊಂಡಲ್ಲ ಮಿತ್ತ ಚೌಡಿ ಏಸು ಕಾಯಂಗಳ ಕಳೆದು 84 ಲಕ್ಷ ಜೀವರಾಶಿಯನ್ನು ದಾಟಿ ಬಂದ ಈ ಶರೀರ ಏಸು ಕಾಯಂಗಳ ಕಳೆದು 84 ಲಕ್ಷ ಜೀವರಾಶಿಯನ್ನು ದಾಟಿ ಬಂದ ಈ ಶರೀರ ತಾನಲ್ಲ ತನ್ನದಲ್ಲ ತಾನಲ್ಲ ತನ್ನದಲ್ಲ ಆಸೆ ತರವಲ್ಲ ಮುಂದೆ ಬಾವುದಿಲ್ಲ ರಸನಾಗು ವಿಶೇಷನಾಗು ದಾಸನಾಗು ವಿಶೇಷನಾಗು ದಾಸನಾಗು ವಿಶೇಷನಾಗು ಆಶ ಕ್ಲೇಶ ದೋಷವೆಂಬ ಹದ್ದಿಯೋಳು ಮುಳುಗಿ ಯಮನ ಪಾಶಕ್ಕೊಳಗಾಗದೆ ನಿರ್ದೋಷಿಯಾಗು ಸಂತೋಷಿಯಾಗು ಆಶ ಕ್ಲೇಶ ದೋಷವೆಂಬ ಹದ್ದಿಯೋಳು ಮುಳುಗಿ ಯಮನ ಪಾಶಕ್ಕೊಳಗಾಗದೆ ನಿರ್ದೋಷಿಯಾಗು ಸಂತೋಷಿಯಾಗು ಕಾಶಿ ವಾರಣಾಸಿ ಕಂಚಿ ಕಾಳಹಸ್ತಿ ರಾಮೇಶ್ವರ ಏಸು ದೇಶ ತಿರುಗಿದರೆ ಬಾಹೋದೇನು ಅಲ್ಲಿ ಹೋದೇನು ದೋಷನಾಶ ಕೃಷ್ಣವೇಣಿ ಗಂಗೆ ಗೋದಾವರಿ ಭವನಾಶಿ ತುಂಗೆ ಭದ್ರೆ ಯಮುನೆ ವಾಸದಲ್ಲಿ ಉಪವಾಸದಲ್ಲಿ ಮೀಸಲಾಗಿ ನಿಂದು ಜಪ ತಪ ಹೋಮನೆ ಮಗಳ ಏಸು ಬಾರಿ ಮಾಡಿದರೆ ಫಲವೇನು ಈ ಛಲವೇನು ರಸನಾಗೋ ವಿಶೇಷನಾಗೋ ರಸನಾಗೋ ವಿಶೇಷನಾಗೋ ರಸನಾಗೋ ವಿಶೇಷನಾಗೋ ಅಂದಿಗೋ ಇಂದಿಗೋ ಒಮ್ಮೆ ಸಿರಿ ಕಮಲೇಶನ ಒಂದು ಬಾರಿ ಯಾರು ಹಿಂದೆ ನೆನೆಯಲಿಲ್ಲ ಮನದನಿಯಲಿಲ್ಲ ಅಂದಿಗೋ ಇಂದಿಗೋ ಒಮ್ಮೆ ಸಿರಿ ಕಮಲೇಶನ ಒಂದು ಬಾರಿ ಯಾರು ಹಿಂದೆ ನೆನೆಯಲಿಲ್ಲ ಮನದನಿಯಲಿಲ್ಲ ಬಂದು ಬಂದು ದಮೆಗೊಂಡು ಮಾಯಾ ಮೋಹಕ್ಕೆ ಸಿಕ್ಕಿ ನೊಂದು ಬೆಂದು ಒಂದರಿಂದ ಉಳಿಯಲಿಲ್ಲ ನಂದ ಕಳೆಯಲಿಲ್ಲ ಸಂದೇಹವ ಮಾಡದಿರು ಅರಿವು ಎಂಬ ದೀಪ ಬಿಟ್ಟು ಇಂದು ಕನ್ಯ ದೇಹದಲ್ಲಿ ಪಿಂಡಾಂಡ ಹಾಗೆ ಬ್ರಹ್ಮಾಂಡ ಇಂದು ಹರಿಯ ಧ್ಯಾನವನ್ನು ಮಾಡಿ ವಿವೇಕ ಮುಕುಂದನಿಂದ ಮುಕ್ತಿ ಬೇಡು ಕಂಡ್ಯ ನೀ ನೋಡು ಕಂಡ್ಯ ರಸನಾಗೋ ವಿಶೇಷನಾಗೋ ರಸನಾಗೋ ವಿಶೇಷನಾಗೋ ದಾಸನಾಗೋ ವಿಶೇಷನಾಗೋ ನೂರು ಬಾರಿ ಶರಣು ಮಾಡಿ ನೀರ ಮುಳುಗಲ್ಯಾಗೆ ಬರ ನಾರಿಯರ ನೋಟಕ್ಕೆ ಗುರಿಯ ಮಾಡಿದಿ ಮನಸೆಳೆಯ ಮಾಡಿದಿ ನೂರು ಬಾರಿ ಶರಣು ಮಾಡಿ ನೀರ ಮುಳುಗಲ್ಯಾಗೆ ಬರ ನಾರಿಯರ ನೋಟಕ್ಕೆ ಗುರಿಯ ಮಾಡಿದಿ ಮನಸೆಳೆಯ ಮಾಡಿದಿ ಸೂರೆಯೋಳು ಸೂರೆ ತುಂಬಿ ಮೇಲೆ
ಶಮನದಿಂದ ಮತ್ತೆ ಸುಮನದಿಂದ ನಾರಾಯಣ ಅಚ್ಯುತ ಅನಂತಾದಿ ಕೇಶವನ ನಾರಾಯಣ ಅಚ್ಯುತ ಅನಂತಾದಿ ಕೇಶವನ ಸಾರಮೃತವ ಗೊಂಡು ಲಂಡ ಜೀವವೇ ಗೆಲೋ ಬಂಡ ಜೀವನೇ ದಾಸನಾಗೋ ವಿಶೇಷನಾಗೋ ದಾಸನಾಗೋ ವಿಶೇಷನಾಗೋ ಯೇಸು ಕಾಯಂಗಳ ಕಳೆದು 84 ಲಕ್ಷ ಜೀವರಾಶಿಯನ್ನು ದಾಟಿ ಬಂದ ಈ ಶರೀರ ಯೇಸು ಕಾಯಂಗಳ ಕಳೆದು 84 ಲಕ್ಷ ಜೀವರಾಶಿಯನ್ನು ದಾಟಿ ಬಂದ ಈ ಶರೀರ ತಾನಲ್ಲ ತನ್ನದಲ್ಲ ಆಸೆ ತರವಲ್ಲ ಮುಂದೆ ಭಾವದಲ್ಲ ದಾಸನಾಗೋ ವಿಶೇಷನಾಗೋ ದಾಸನಾಗೋ ವಿಶೇಷನಾಗೋ ದಾಸನಾಗೋ ವಿಶೇಷನಾಗೋ ದಾಸನಾಗೋ ವಿಶೇಷನಾಗೋ ವಿಶೇಷನಾಗೋ ನೀ ದಾಸನಾಗೋ ವಿಶೇಷನಾಗೋ ನೀ ದಾಸನಾಗೋ